Hi guys. Hi guys, ಎಂಕ್ಲಿನಿ ಮಡಿಕೇರಿಗೆ ಟೂರು ಪೋಂದುಲ್ಲ. 10 ಗಂಟೆ ಗಾಡಿ. ಅಂಚ ನಾನು ಲಕ್ಕೊಡಾತ್ರಿ, ನಾನು ಲಕ್ಕದು ಮೋನ್ ದೆಕ್ಕದು ಬೊಕ್ಕ ಪೂರ ದೆಕ್ಕದು ಪಿದಾಡ್ನು. ಯಾನ್ ಲೇಟ್ ಪಿದಾಡ್ನು. ಅಂಚ ಎಂಕಲ್ ಒಂಜಿ ಪೊಂಜೊ ಉಂಡು, ಅವು ಪಿದಾಡ್ನ 1 ಗಂಟೆ ಆಪುಂಡು. ಅಂಚ ಆ ಧೈರ್ಯೋಡು ಲೇಟ್, ಯಾನ್ ಅರ್ಧ ಗಂಟೆ ಪಿದಾಡುವೆ. ಅಕ್ಕ ಇಸ್ತ್ರಿ ಪೇಟಿಕೆ ಮಲ್ಪುಡಿರಿ. ಓ ಆಲ ಕನ್ನಡ ಕದಿ ಒಂದು ಏತು ಮನ್ಪಾಲ. ದಬಡ ದಬಡ. ಅಂತ ಹೇಳಿ, ಒಂದು ನಿಮಿಷ. Hi guys. Hello. Hello, how are you? Fine. ಹಾ. ಹೇಳಿ. ಹೇಳಿ, ಇವತ್ತು ನಾವು ದೂರ ಹೊರಟದ್ದು? ಇವತ್ತು ಸೋಮವಾರ ಪೇಟೆಗೆ, ಮಡಿಕೇರಿಗೆ. ಸುಗ್ಗಿ ರೆಸ್ಟೋರೆಂಟ್ಗೆ, ಸುಗ್ಗಿ ರೆಸ್ಟೋರೆಂಟ್ಗೆ ಅಲ್ಲ, ಸುಗ್ಗಿ ರೆಸ್ಟೋರೆಂಟ್, ಸುಗ್ಗಿ ರೆಸಾರ್ಟ್ಗೆ 4 ಬೊಗ್ಗಿ ಹೊರಟಿದೆ. Start the laughing. ಇವತ್ತಿನ ಬೆಳಿಗ್ಗೆ ಇದು ಸ್ಟಾರ್ಟ್ ಆಯ್ತು. ಫುಲ್ ಸ್ಟಾರ್ಟ್ ಆಗಿ ಸ್ಟಾರ್ಟ್ ಆಗಿ ಸ್ಟಾರ್ಟ್ ಆಗಿ. ಹಾಯ್, how are you? ಏ, ನೀವು ಔಟ್ಫಿಟ್ ಇದು ಎಲ್ಲಿ ತಗೊಂಡದ್ದು? ಇದು ನಾನು ಮ್ಯಾಂಗ್ಳೂರಲ್ಲಿ ತಗೊಂಡದ್ದು. ಹೌದಾ? How is feeling? Feeling so good now. Husband is husband, you know. No ಕಿರಿಕಿರಿ. Pressure. Work pressure, no ಕಿರಿಕಿರಿ. So only me and my daughter. Oh. Okay. Okay, something else? Something else, what will see what will happen next. Next, okay. And next, see you and in the Shruti, Shruti ಇಜ್ಜಿ ಮತಿ. ಶ್ರುತಿ ಇಜ್ಜಿ ಮತಿ, ವಾವ್. ಮತಿ. ಗೊತ್ತಾ ನಿಂಗೆ? ವಾವ್, ಮೇರೆ. ಮತ್ತೆ ಇಲ್ಲ ಅಂತ. ಮಾರ್ನಿಮಿ ಶುರುವಾಣ. Wow, nice outfit. ಆ ಕಂಡಿ ಪುಣ ಕಂಡಿ ಬಣ್ಣ ಕಾಟ ಅಂದ ಡ್ರೆಸ್ ಬೋಲ್ಲ. ನಿಮ್ಗೆ ಯಾರು ಲಿಪ್ಸ್ಟಿಕ್ ಹಾಕಿದ್ದು? ಅದು ಯಾಕೆ ಹಾಕಿದ್ದು ಗೊತ್ತಾ? ಅದು ಲಿಪ್ಸ್ಟಿಕ್ ಎಕ್ಸ್ಪೈರಿ ಡೇಟ್ ಆಗಿದೆ. ಅದು ನಿಮ್ಮ ಮೇಲೆ ಪ್ರಯೋಗ ಮಾಡಿದ್ದು. ನಿಮ್ದು ಜೀಪ್ ಎಂಗ್ಲಾ ಅಂತ, ಎಂಗ್ಲಾ ಎಂಗ್ಲಾ ಬಟ್ರ್ ಬೈದಿರಿ ಬಟ್ರಿ. ನೋಡಿ, ಬಿಗ್ ಬಾಸ್ ಕಂಟೆಸ್ಟೆಂಟ್ ನಿಮ್ಮನ್ನು ನೋಡ್ತಾ ಇದ್ದಾರೆ ಅಲ್ಲಿ. ಬಿಗ್ ಬಾಸ್, ಬಿಗ್ ಬಾಸ್, ನಿಮ್ಮ ಎನರ್ಜಿ ನೋಡು, ಎನರ್ಜಿ, ನಿಮ್ಮ ಎನರ್ಜಿ ನೋಡು. ಒಂದು ಜಂಪ್ ಮಾಡಿ, ಎನರ್ಜಿ ನೋಡು, ಜಂಪ್ ಮಾಡಿ. ನಿಮ್ದು ಎನರ್ಜಿ ನೋಡು, ಜಂಪ್ ಮಾಡಿ ಒಂದು. ಓ ಆ ಹೊಲ್ತ ಭಟ್ರಿ, ಸರಿ ಬಿಡ್ದು ಭಟ್ರೆ, ಭಟ್ರೆ, ಭಟ್ರೆ. ಹಲೋ, ಓಯ್, ನಿಗುಲು ಕಾರಿಂಜಾರ್ ತೂತ್ಯಾರ ತಾರಾಯ ಕೂಡಲೇ ಮಂಗನ ಬಳಿ ಪೊಡ್ಚ. ನಂದು ಹೇಳುದು ತುಂಬಾ ಚಂದ ಬಂದಿದೆ ಫೋಟೋ ತುಂಬಾ. ಹಾಯ್, ಎಂಗಳು ಟೂರ್ ಉಪಿದಾರ್ದ ನೀ ಕಾಂಡ ಪತ್ತರಾಂಡ್ ಒನ್ಮರ ಬಂದಿತ್ತೇರು, ಒರ್ಮರ ಪತ್ತರಾಂಡ್ ತಾರಾಯಿಪುರ ಹಾಕದು ಕರೆಕ್ಟ್ ಬೂರ್ದು ಬಟ್ರಿನ. ಅಂಚ ಎಂಕುಲು ಇತ್ತ ಪಿದಾಡೆ ಟೊಪ್ಪಿದಾರ. ಎಂಕ್ಲ ಮೈ ನಿಂಡಿತ ಆರ್ಥಿಕ ಸಚಿವರು ಅರ್ನ ಎದುರುದ ಕನ್ನಡಕದ ಆರ್ಲಂತ ಆರ್ಥಿಕ ಸಚಿವರು. ಅಂಚನೆ ಎಂಕ್ಲ ಪೂರ ಇನಿ ಟೀಮ್ ಉಂಡು. ಬಾಯ್. ಆ ಹೀರೋಯಿನಿ, ಹಾಯ್. ಆ ಹೀರೋ, ಗರ್ಭಿಣಿ ಹೆಂಗಸು. ಆ ಪುಣ್ಯ. Hi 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 hi. ಸವಿತಕ್ಕಲ್ಲಿ ಎಂಗಳೊಟ್ಟಿಗೆ ಓನರ್ನ ದನಿ. ಹಾಯ್. ಎಂಗಳ ಬಿಗ್ ಬಾಸ್. ಹಾ ಶ್ರೀದೇವಿ, ಹಾಯ್ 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 ಹಾಯ್. ಎಂಗಳ ಮೈನ್ ಡೈರೆಕ್ಟರ್ ಉಳ್ಳೇರು. ನಾವು ಇವತ್ತು ಸುಗ್ಗಿ ರೆಸಾರ್ಟ್ಗೆ ಹೊರಟಿದ್ದೇವೆ. ಇವತ್ತು ಸಮಯ 9:30. ಬನ್ನಿ, ಅಲ್ಲಿ ಜಾಲಿ ಮಾಡುವ ನಾವು, ಬನ್ನಿ. ನೋಡಿ ಸ್ವಾಮಿ, ಇದ್ದಕ್ಕಿದ್ದಂತೆ ಶ್ರೀ ಪ್ರಿಯನಿಗೆ ಫಿಕ್ಸ್ ಆಗಿ ಬಿಟ್ಟಿತ್ತು. ನೋಡು, ನೋಡ್ತಿದ್ದಂತೆ ಶ್ರೀ ಪ್ರಿಯನಿಗೆ ಫಿಕ್ಸ್ ಆಗಿ ಬಿಟ್ಟಿತ್ತು. ಅದೆಷ್ಟು ಹುಡುಗರು ಬೇಡ ಬೇಡ ಅಂತ ಹೇಳಿ ಬಿಟ್ಟಳು ಶ್ರೀಪ್ರಿಯ. ಮುಂದೊಂದು ದಿನ ನನಗೆ ಸೆಟ್ ಆಗುವಂತ ಹುಡುಗ ಸಿಕ್ಕೇ ಬಿಟ್ಟನಲ್ಲ. ಅಬ್ಬಬ್ಬಬ್ಬಬ್ಬಾ, ಎಂತ ಮೈಮಾಟ. ನೋಡಿ ಸ್ವಾಮಿ, ಮದುವೆಯಾಗಿ 2-3 ತಿಂಗಳಾಯ್ತು. ನಿಜವಾಗಿ ಹೊಟ್ಟೆ ಬರಬೇಕಿದ್ದು ಇವಳಿಗೆ, ಆದ್ರೆ ಹೊಟ್ಟೆ ಜಾಸ್ತಿ ಆಗಿತ್ತು ಅಮರಿಗೆ. ಏನೋ ಆಗ್ತಾ ಇದೆ. ಅಲ್ಲಿ ನಮ್ಮ ತಂಡ ಪ್ರವಾಸಕ್ಕೆ ಹೊರಟಿದೆ. ಅಲ್ಲಿ ಜಲ್ಲಿ ಕೊಂಡೋಗುವಾಗ ಪಿಕಪ್ ಸೈಡ್ ಕೊಡ್ಬೇಕು, ದಯಮಾಡಿ ಪ್ಲೀಸ್. ಹಲೋ, ಅಲ್ಲಿ ಜಲ್ಲಿ ಕೊಂಡೋಗುವ ಪಿಕಪ್ ಸೈಡ್ ಕೊಡ್ಬೇಕು ನಮ್ಗೆ ಸ್ವಲ್ಪ ಪ್ಲೀಸ್. ನಾವೀಗ ಹೊರಟಿದ್ದೇವೆ ಗಾಯ್ಸ್, ನಾವೀಗ ಹೊರಟಿದ್ದೇವೆ ಸುಗ್ಗಿ ರೆಸಾರ್ಟ್ಗೆ. ನೋಡಿ ಇವತ್ತು ನಮ್ಮ ಜೊತೆ ಮಕ್ಕಳೆಲ್ಲ ಇದ್ದಾರೆ. ನೋಡಿ, ಇವಳು ರಶ್ಮಿಕಾ ಮಂದಾನ, ಇವಳು ರಶ್ಮಿಕಾ ಚಂದಾನ, ಇವರು ನಮ್ಮ ಪ್ಲಾಟಿನ ನ್ಯೂ ಯಾರು ಸವಿತಕ್ಕ. ಅದೇ ರೀತಿ ಹಿಂದೆ ನೋಡಿ ನಮ್ಮ ಜೊತೆ ಇದೆ ಹೀರೋ ರಾಸಿಗರ ರಾಜ ಬಂಜಿ ತೋರ ರಾಜ ರಾಜಾಜಿ ರಾಜ. ಅದೇ ಜೊತೆ ನಮ್ಮ ಜೊತೆ ಇದ್ದಾರೆ ನೋಡಿ ಕಿರಣ್ ರವರು. ಕಿರಣ್ ರಾಜ. ಓಹೋ ಸಂಗೀತ, ಓಹೋ ಎಹೆ. ರಸಮಯ ಸಂಗೀತ, ರಸಮಯ ಸಂಗೀತ. ಮೈ ಕಿರ್ಮಿದೆ, ಮೈ ಕಿರ್ಮಿದೆ, ಮೈ ಕಿರ್ಮಿದೆ. ನಮ್ಮ ಜೊತೆ ಇದ್ದಾರೆ ಭರತನಾಟ್ಯ ಕಲಾವಿದೆ ಎಬಿ ಎಬಿ ಎಬಿ. ತೋಮ್ತಿನ ತಾದಿನ ತೈದಿನ ತಾದಿನ ತಕ್ಕ. ಚಲಾಕತ್ತ ಬಳಕತ್ತ ಬಳಕ ಸವರ್ತಗಳ ಬಲಿಕ್ ಬಲಿಕ್ ಬಳಕ ತಕತ್ತ ಬಚ್ಚ ಸಂಬಳ ತುಬಳೆ ಏ ಸಂಬಳ ಏ ಸಂಬಳಕ್ಕೆ ತುಬಳಕ್ಕೆ ಬಳಕ ಮಾತಾಡ್ಕತ್ತ ಸಂಬಳಕ್ಕೆ ಬಿಡ್ತು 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 ಬಿಡ್ತಾ ತುಬಳಕ ತಗಳ ಬರ್ತಕ ಬರ್ತಿಕ ತಿಕ ಬಡ ತುಬಳೆ ತಿಕ ತುಕ ಬೇರೆಯಾದರೆ ಜೇನಿಲ್ಲ. ನೆಕ್ಸ್ಟ್ ಬೇರೆ ಬೇರೆ ಯಾವುದು? ಗೀತಾಂಜಲಿ ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಬಾನಲ್ಲು ನೀನೇ, ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲೂ ನೀನೇ, ನನ್ನಲ್ಲೂ ನೀನೇ, ಬಾನಲ್ಲು ನೀ. ಸಕತ ಬಳಕತ ಬಳಸ ಬಳತ ಸಕಲ ಹೊತ್ತು ಬಳಸಿ ಬಳಸ ಬಳಸ ಕಳತ ಸಪಡಿ ಬಿಡ್ದು ಲಾಪ ತೊಳಿ ತಾಳ ತೋಸಳ ಜುಳು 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 ಸಕಲ ಬಳ ಜುಳು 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 ಪುಳು ಪುಳು ಸದಾ ಬಳಸ ಜುಳು ಜುಳು ಬಳತ ಬಳಸ ಕದ ಬಳತ ಬಳತ ಸುಳ ಸಕತ ಬಳತ ಬಳಸ ಬಳತ ಬಳಸ ಕರ್ತ ಸಕಲ ಪೋತಳ ಬಳತ ಓ ಮೈ ಗಾಡ್ ಸಕತ ಬಳತ ಬಳತ ಸಕಲ ಸಕತಳ ತದ ಸಪತಳ ತಬಳ ತಿಳದ ಸಪ ಸಕತಳ ತೋ ತಿಗಳ ತಾ ತಿಗಳ ತಿಗಳ ಕಟ್ಟ ಸೋಳ ಕಟ್ಟ ಸೋಳ ಬಳ ಕಟ್ಟಕ ಸಕಲ ತೋ ಸಪತಳ ತೋ ಸಪತಳ ಸಪ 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 ಸಕಲ ತಳ ಸಬ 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 ಇದ್ದೇವೆ. ಈಗ ನಮ್ಮ ಜೊತೆ ಇದ್ದಾರೆ ಎಲ್ಲರೂ. English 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 please, you know explain is tour. See, it's a very beautiful fall. Ah. So near Sampaje, I think. Yeah, Sampaje. Yeah, it's very beautiful. Ah. The scenery is good. Ah. Everything is good. We are enjoying. Oh my God, you are back. See, oh no, the big big mara. Yes. So scenery is very nice. See, beautiful. Yeah. Beautiful. Yeah. ಅದು ಮಳ ಸುಂಟಾಳ ಸುಂಗಳ ತಮ್ಮಳ ಸಕತ ತಿಮಳು ತೂಡ್ತಿತ್ತ ಶಮಳ ತೋಳು ಶವ ಶಾಪ ತೋಳು ಕದ ಶಮಳ ತೋಳ್ದು ಶಮಳ ಸುಂಡ ಅಷ್ಟು ತೋಳ ಸಕದ ಹೋ ಏ ಶಬಳ ಕದ ಶಬಳ ತೋಳು ಶಮಳ ಶಬಳ ತೋಳ ಓ ಮಳ ಸೋಳ ಶಬಳ ಕತ್ತಳ. ಹಾಯ್ ಹಾಯ್ ಏ ಶಬಳ ಬಿಗ್ ಬಿಗ್ ಮರ ಮರ ಇವನು ಇಲ್ಲಿ ಬರೋಳೆ ಮರ ಬರೋಣ ಮೂಲ ಮಲ ಮಲ್ಲ ಮುದ್ದೆ ಪೂರ ರೆಸಾರ್ಟ್ ತೋರ್ಸ್ಲೇರಿ ಕಿರಣ್ ಅಣ್ಣ ಏತ ಮಲ್ಲ ಮರ ಬರೋಣ ತೋರ್ಸ್ಲೇರಿ ಸುಲೆಗೆ. ಎಂಕುಲಿತ್ತ ಮಡಿಕೇರಿ ರೀಚ್ ಆವೊಂದುಲ್ಲ ಮಡಿಕೇರಿ. Madikeri reach ಆವೊಂದುಲ್ಲ welcome to the Madikeri. Video call ತಲ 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 ಪಾತಾಳ ಚಪತಕಲತ ಚಾ ಗಂಡ ನಾಲಂಟೆ ಚಾ ಚಾ ಚಪತಕಲ ಚಪತಕಲ ಚಂಡಕ ಶಪತಕಲ ತು ಚಾ ಚಾ 4 ಗಂಟೆ ಚಾ. ಸುಗ್ಗಿ ರೆಸಾರ್ಟ್. ನಾವು ನಮ್ಮ ಜೊತೆ ಶ್ರೀದೇವಿ ಅವರಿದ್ದಾರೆ. ರೆಸಾರ್ಟ್ಗೆ ಬಂದಿದ್ದೇವೆ ನಾವೀಗ. ಅದು ರೀಚ್ ಆಗಿದ್ದು resort. Yeah. Yeah, Suggi Resort Yeah. here, Somarpete. Yeah. I think it's ruled by Shetties. Yes. So it's a very nice Yeah, place. yeah, yeah. See, the swimming pool is there. It's a scenery. Just show, yeah. Yeah. It's a very nice scenery. And what language? Chinese swimming pool. Very nice. See, there one uyale is there. Sir ಬಂದಿದ್ದೇವೆ. ಯಾ you ಉಯ್ಯಾಲೆ ದುಂಬರ ತಿರೋರು ದುಂಬರ ದುಂಬರ pin ದುಂಬರ ದುಂಬರ pin ದುಂಬರ ಪಿನ್ ಕೊಡ wash ಉಯ್ಯಾಳೆ ಇವನು ವಯಸ್ಸು ದುಂಬರ ಪಿರೋರ ದುಂಬರ ಪಿರೋರ ದುಂಬರ ಪಿರೋರ ದುಂಬರ. My dost is there. Yeah ಶುಟ್ಟಿ ಆನು ಶುಟ್ಟಿ Shruti. And Chinese ಶುಟ್ಟಿ. I'm Sri Devi, Yeah. Shruti, Shri Priya, Savita, Savita. Sir. All are from S. Yes ಅದು ನಮ್ಮ ಬಳ Stop, get, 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 go, get. Big man. Oh my god. Hi guys, ದಿನ 2. Good morning. ದಿನ 2. ಮುಖ ಎಲ್ಲ ತೊಳೆದು ಬಾಕಿದೆಲ್ಲ ತೊಳೆದು ನಾವೀಗ ಚಹಾ ಕುಡಿಲಿಕ್ಕೆ ಬಂದಿದ್ದೇವೆ. Hi, good morning. Good morning. ಜೋಕುಲು ಗುಲ್ಲೆಟ್ ಪೂರ ಮಲ್ಲಕುಲು ಕುಲ್ದೇರು. ಅದೇ ರೀತಿ hi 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 ಒಬ್ಬ 4 ಸಬ್ಸ್ಕ್ರೈಬರ್ ಹೋಯ್ತು ನಿಮ್ಮ ಮುಖ ನೋಡಿ. ಹಲೋ ನೋಡು, ನ್ಯಾಚುರಲ್ ಇದ್ದೇನೆ ನೋಡು. ಹಾಯ್ ಹಾಯ್. ನೋಡು, ಹೇರ್ ಬಿಡ್ತೇನೆ. ಈಗ ಕವರ್ ಮಾಡು. ಕಾಫಿ ಅಂಡ್ ಇತ್ತೆ ಟೀ ಇದಾಯ್ ಗೊತ್ತು ನೇ ಮೂಸರತ ನೂದು ಕೊರ್ಪುಂಡಾತೆ. ಸೊ ಐನ್ ಪೂರ ಯುಟಿಲೈಸ್ ಮನ್ಪೋಡು ಬಿಸ್ಕೆಟ್ ಇಲ್ಲ. ಆಕ್ಚುಲಿ ಬಿಸ್ಕೆಟ್ ಆಪುಜಿ, ಮೂಸರತ ನೂದು ಕೊರ್ಪುಂಡಾತ. ಗುಲಾಬೇಕ ಚಾದರ್ ಕೊರ್ಪರ ಎಲ್ಲ ಕೊರ್ಪೆ. Hi hello hello, how are you? ಅಚೋಳ ಗೊತ್ತಲ್ಲ ತಮಳ ಕೊಡ್ತು ತಮಾಳ ಗುಳ್ಗುಳು ದಾದ ಗುಳ್ಗುಳು ತಮಳ ಕೊಡ್ತು ತುಮಳ ತಕ ತಿಕ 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 ತಮಳ ತುಕುಳ ತಿಕ ತುಕುಳ ತೋ ಓಯ್ ತಮಳ ತಿಕ ತಿಕ ತಾ ತಕತೋನ್ Thai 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 ತಕ ಕೊಡ್ತು house life. Life life is very cool. See, the view is very nice. Show that view. ಈ ಪಟ್ಟಣಕ್ಕೆ ಏನಾಗಿದೆ? ಕಾಂಡೆ ಕಾಂಡೆ ನೆತ್ತೆಮ್ಮ ಐಸು ಅವಿಸರ್ ನೈಟ್ ರಾತ್ರಿ ಕೋಡೆ night is hot. Night is ಹಾಟ್ಗೆ ತುಲೆ ಎಂಕುಲಿಪ್ಪುನ ರೆಸಾರ್ಟ್ ಭಾರಿ ಶೋಕುಂಡು ಅಂಡ ಚೂರು ಕಾಸ್ಟ್ಲಿ ಅನ್ ಮಾತ್ರ. ಎಂಕುಲ ಅಥವಾ ಬಿಗ್ ಬಾಸ್ ಚೂರು ಮನಸ್ಸು ಸಮಾಧಾನ ಇಜ್ಜಿ. ಆರ್ಥಿಕ ಸಮಾಧಾನ ಇಜ್ಜಿ. ಆರ್ಥಿಕ ಸಚಿವರೆಗ್ಲ ಅರೆಗ್ಲ ಯಾರು ಗೃಹ ಸಚಿವರು, ರಕ್ಷಣಾ ಸಚಿವರು, ಆರ್ ಕ್ಯಾರಿಂಗ್ ಪುರ ಆರ್ನ. ತಕಳ ತೂಳ ಬುರ್ಸು ತಾಳ್ತಿ ತೂ ಚಿಕ್ಕಪ್ಪ ತಾ ಚಿಕ್ಕಪ್ಪ ತುಕು ತಗಡ್ ದೊಡ್ಡಪ್ಪ ತುಗುಡಕ ತಗೊಳ ತೀ ತಾ ತುಗುಡಕ ತಾ ತಕಡೆ ಉಡು ತೂ ತೀ ಪಡ್ತಾ ತೂ ಪುತ ಮಲ್ಲ ಜೀವ ತುಗುಡಕ ತಾ ತೀ ಓವರ್ ಕಟ್ಸಿಕೋ ಹೋಗತ್ತಲ್ಲ ಸಕತಲ ತುಮಾ ಸುನು ತಮಳ ತಾ ತಾ ಕೋಡ ರಾತ್ರಿ ಚಮ ಶೋಭಾ ತಬರ್ಕ ದಾಂಬುಡು ದುಂಬುಡು ಶಬ ಕೋಡ ರಾತ್ರಿ ಶಬ ತಗೊಳ್ಳು ಸೋಬಡ ತಕಡ ಸೋಬಳ ತಾ ಸೋ ಕಾಡ ರಾತ್ರಿ ಮಂಗನ್ ಕೈಯಲ್ಲಿ ಮಾಣಿಕ್ಯ ಕೊಟ್ರೆ ಹಾಗೆ ಆಗದು. ಊಡು ಒತ್ತಿಲ್ಲಿ. ಹಾ, ಈಗ ಹಾಕು. ಗೊತ್ತ ಹಾ ಸಕಾಲ ತಬಳ ತಗೊಳ್ಳು ತೂ ತಡ ತೂ ಅಬ್ಬ ಅಬ್ಬ. ಮಾರಿ ಬಿಸ್ಕೆಟ್ ಏನಾದ್ರು ಮಾರಿ ಪೂರ ತಿಂತ ಹೇಳೋಕ್ಕಿಂತ ಯಾನ್ ತಿಂತೆ. ಬಿಬಿ ಬಿಸ್ಕೆಟ್ ತಿಂದ. ನೋಡಿ, ಎಲ್ಲರಿದ್ದಾರೆ, ನಾನು ಎಲ್ಲರನ್ನು ಪರಿಚಯ ಮಾಡಿಸ್ತೇನೆ. ನೋಡಿ, ಇವರು ಶ್ರೀದೇವಿ, ಡೆಂಟಲ್ ಸ್ಪೆಷಲಿಸ್ಟ್, ಕಿಡ್ನಿ ಸ್ಪೆಷಲಿಸ್ಟ್. ಹೀಗೆ ಮಾಡ್ತಾರೆ ಹೇಗೆ. ಮತ್ತೆ ಇವ್ರದ್ದು ಕಿಡ್ನಿ. ಮತ್ತೆ ಇವರು ಭರತನಾಟ್ಯ ಸ್ಪೆಷಲಿಸ್ಟ್. ತೈಯ ತಕ ತಕ. ಅದೆಷ್ಟೋ ನಕ್ಕೆ ಮೋನೆಯನ್ನು ಚಂದ ಮಾಡಿದಂತ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ಅದೆಷ್ಟೋ ಮಹಿಳೆ ಹುಡುಗಿಯರಿಗೆ ಪೊದು ಬರಲಿಲ್ಲ, ಅವರನ್ನು ಚಂದ ಮಾಡಿಸಿ ಪೊದು ಬರುವಂತ ಸೇಲೆಯನ್ನು ಮಾಡಿದ್ದಾರೆ. ಪುಣ್ಯ ಬ್ಯೂಟಿ ಪಾರ್ಲರ್. ಅದೇ ರೀತಿ ಈಗ ಇನ್ನೊಂದು ಬಿಸ್ನೆಸ್ ಸ್ಟಾರ್ಟ್ ಮಾಡಿದ್ದಾರೆ. ಎಲ್ಲ ಮಹಿಳೆಯರಿಗೆ ಹೊಸ ಹೊಸ ರೀತಿಯ ಸೀರೆಗಳು, ಒಳ್ಳೆ ಒಳ್ಳೆ ಕಮಲ್ ಕಮಲ್ಕಾರಿ, ಕಲಂ ಕಲಂ ಕಲಂಕಾರಿ ಅವು ಪುದಾರ್ ಬರ್ಪುಡಿ ಬರೆ. ಕಲಂಕಾರಿ. ಕಲಂಕಾರಿ, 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 ದುರಂಕಾರಿ. ಅವು ಹೊಸಕೋಟೆ ಹಿಡ್ದು ಬರ್ಪುನಿ. ಹಾ, ಕಲಂಕಾರಿ. ಮತ್ತೆ ಹೊಸ ಹೊಸ ಕಾಂಚೀವರಂ, ಅದೇ ರೀತಿ ಬೇರೆ ಬೇರೆ ರೀತಿಯ ಡಿಸೈನ್ ಸೀರೆಗಳು ಬೇಕಾದಲ್ಲಿ ವಿಚಾರಿಸಿ, B C road. Punya beauty parlour, hair care. Punya hair care and beauty parlour, near near fast food. Ganesh medical. Near fast food. Near fast food. ಇವರು ಇವರು ಒಂದು ಇವರು ಇದು ಒಂದು ಒಂದು ಏನು, ಒಂದು ಕ್ರೀಡಾ ಸಚಿವರು. ಇವರು ಅದೆಷ್ಟು ಪಂದ್ಯಗಳನ್ನು ಆಡಿ, ಥ್ರೋಬಾಲ್ ಪಂದ್ಯಾಟದಲ್ಲಿ ಪಂದ್ಯಾಟಗಳನ್ನು ಆಡಿ, ಥ್ರೋಬಾಲ್ನ ಅದೆಷ್ಟೋ ಪ್ರಶಸ್ತಿಗಳನ್ನು ತಂದುಕೊಟ್ಟಂತಹ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ಕ್ಲಾಪ್. ಅದೇ ರೀತಿ ಅದೆಷ್ಟೋ ಥ್ರೋಬಾಲ್ಗಳ ಪ್ರಶಸ್ತಿ ಇವರ ಮನೆಯಲ್ಲಿ ನೇತಾಡ್ತಾ ಇದೆ. ಅದೇ ರೀತಿ ಇಲ್ಲಿ ಬನ್ನಿ, ಇವರು ಸವಿತಾರವರು. ಇವರು ನೋಡ್ಲಿಕ್ಕೆ ಸಿಂಪಲ್, ಆದ್ರೆ 3-4 ಫ್ಲಾಟ್ನ ಓನರ್ ಇವರು. ಮತ್ತೆ ಮೊನ್ನೆ ಅಷ್ಟೇ ಇವರು ಇದು ಎಂತ ಸ್ಟ್ರೈಟಿಂಗ್ ಮಾಡಿಸಿಕೊಂಡು ಬಂದಿದ್ದಾರೆ. ಇವ ಇವನ ಬಗ್ಗೆ ಹೇಳ್ಬೇಕಲ್ಲ ಈಗ. ಇವನು ನಮ್ಮ ಸಂದೀಪ್ ಶೆಟ್ಟಿ ರಾಯಿ, ಕುಸಲ್ದ ಅರಸೆ, ಬೊಕ್ಕ ಬಾಲೆ ತೆಲಿಪಾಲೆ ಖ್ಯಾತಿಯ ನಮ್ಮ ಸಂದೀಪ್ ಶೆಟ್ಟಿ ರಾಯಿ ಅವರು ಎಲ್ಲರನ್ನು ನಗಿಸ್ತಾರೆ. ಮತ್ತೆ ಯಾವಾಗ ಸರಿ ಇರ್ತಾರೆ, ಯಾವಾಗ ಸರಿ ಇರುವುದಿಲ್ಲ ಹೇಳಲಿಕ್ಕಾಗುದಿಲ್ಲ. ಮತ್ತೆ ಎಂತ ಅಂತ ಹೇಳಿದ್ರೆ ಒಂದು ಪ್ರಾಬ್ಲಮ್ ಉಂಟು. ಹಾಗೆ ಕೆಲವೊಮ್ಮೆ ಎಂತ ಅಂತ ಇಲ್ಲ, ಒಂದು ಮಾನಸಿಕದವರಾಗಿರ್ತಾರೆ. ಆದರೂ ನಮ್ಮ ಮಾತೆರ್ನಲ್ಲ ಮೋಕ್ಯದ ಮೆಗ್ಯ. ಬಂದರು ಬಂದರು ಬಾವ ಬಂದರು. ನಿನ್ನ ರಾತ್ರಿ ಮಾಲು ತಂದರು. ಹೌದು, ಇದು ಈಗ ನೀವು ಯಾರಿಗಿಲ್ವ ಅಂತ. ಅದು ನೋವಾಗ್ತದೆ ಅಲ್ಲಿ. ಆರೆಂಜ್ ಅತ್ತು ಯಾಪಂಡ ಗಜನಿಂಬೆನಾ? ಗಜನಿಂಬೆ. ಇಂಕ ಇತ್ತೆ ಅಡ್ವಾನ್ಸಸ್ ಮರ ಯೂಸ್ ಮಾಡ್ತೊಂದಿಲ್ಲ. ವೆರಿ ಟಫ್ ಆಕ್ಚುಲಿ. ಉಂಡು ಮತ ಮಾತೆರೆಗ್ಲ ಆಪುಜಿ ಈ ಅಡ್ವಾನ್ಸ್. ದಾಯಪಂಡ ಏತ್ ಪೀಟ್ ಪಿಟ್ಟು ಉಂಡು ಪಂಡ. ಏತ್ ಫೀಟ್ ಲಜ್ಜಿ ಚೂರಿಪ್ಪುನಿ ಜೋಕುಲಿ ಸಮೇತ ಮಲ್ಪೊಲಿ. ಎಂಕುಲು ಏತ ಎತ್ತೋಡುಲ್ಲ. ಯಾನು ಯಾನು ಹೈಯೆಸ್ಟ್ ಎತ್ತೋಡುಲ್ಲ. ತಿಟ್ಟು ತೂನ ನಿಕ್ಲೆಗ್ ಪಾತಾಳ ಪಾತಾಳ ತೋಜುಡು. ಆತು ಲಾಂಗ್ ಡೀಪ್ ಉಂಡು. ಒಲ್ಲ ಮೀನಿ ಬಾರಿ ರಿಸ್ಕ್ ಇದು. ಯಾವ ಮಾತೆರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಮತ. ಕಿರಣ್ ಅಂಕಲ್ ಬತ್ತಿಲೆಕ್ಕ ಬಲ್ಲೆ. ಇದು ಆಕ್ಚುಲಿ ಜಗತ್ತಿಗೆ ಒಂಜಿ ಸ್ಟ್ರಾಂಗ್ ಮೆನ್ ಮನ್ಪೆರೆ ಮಾತ್ರ ಸಾಧ್ಯ. ದಾಯಪಂಡ ಬಾರಿ ಟಫ್ ತುಲೆ. ಸಾಧಾರಣ ಒಂಜಿ 2 ಕಿಲೋಮೀಟರ್ ದೂರ ಉಂಟು. 2 ಕಿಲೋಮೀಟರ್ ದೂರ ಹೊಡ್ದು ನಡ್ತೊಂದು ಬರಡು. ಬೊಕ್ಕ ಮಾತೆರ್ಲ ಆಪುಜೋ ಇತ್ತೆ ಮಸ್ತ್ ಉಂಟು ಪಿಲೆ. ಜೋಕುಲು ಪೂರ ಅಂದೇನು ಪೂರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಕ್ಚುಲಿ ಇದು ಮಲ್ಲಾಕೊಂಡು ಮಾತ್ರ ಮಲ್ಪುಂಡು. ನೋಡಿ, ಈ ರೆಸಾರ್ಟ್ ಅಲ್ಲಿ ಅಡ್ವೆಂಚರ್ಸ್ ಎಲ್ಲ ಇದೆ. ಇಲ್ಲಿ ಎಲ್ಲ ಆಟ ಆಡ್ತಾ ಇದ್ದಾರೆ. ನೋಡಿ, ಅಲ್ಲಿ ದೊಡ್ಡವರೆಲ್ಲ ದೊಡ್ಡ ದೊಡ್ಡ ಅಡ್ವೆಂಚರ್ಸ್ ಮಾಡ್ತಾರೆ, ಮಕ್ಕಳೆಲ್ಲ ಅಲ್ಲಿದ್ದಾರೆ ಅಷ್ಟೇ. ನೋಡಿ ಅಲ್ಲಿ ಮಕ್ಕಳೆಲ್ಲ ಅವರಿಗೆ ಹೆದರಿಕೆ ಹಾಕ. ಏ ನೋಡಿ ಅಲ್ಲಿ, ಆ ನೋಡಿ, ಮಂಗ ಮರ ಏರುತ್ತಿದೆ. ಏ ನೋಡಿ ನೋಡಿ ಅಲ್ಲಿ, ಆ ಆ ಟ್ಲಕ್ ಟ್ಲಕ್ ಟ್ಲಕ್. ಓಲೆ ಓಲೆ. ಬೈಕ ರಿಸ್ಕ್ ಇದು ಪೋಂದಿಲ್ಲ ಮಸ್ತ್ ಹೈಯೆಸ್ಟ್ ಎತ್ತರ ಉಂಡು ಎತ್ತು ಪಾತಾಳ ಅಕುಲು ಪೂರ ಜೋಕುಲು ಅಕ್ಲೆಗ್ ಎಲ್ಲಿಲ್ಲ ಎಕ್ಕುಲು ಪೂರ ಮಲ್ಲ ಅಡ್ವೆಂಚರ್ಸ್ ಮಾತ ಮಲ್ಪು. ಅಕುಲು ಪಕ್ಕ ನೋಡಿ ತೂಲೆ ಡೀಪ್ ತೂಲೆ. ಓ ಮೈ ಗಾಡ್, ಸಾಧಾರಣ 2 ಕಿಲೋಮೀಟರ್ ಉಂಟು ಲಾಂಗ್. ಓ ಮೈ ಗಾಡ್, ಪೂರ ಬಾಯ್ಡ್ ಬಾಯ್ದು ಬಾಯ್ಡ್ ಬಾಯ್ದು ಪೂರ. ಹಾಯ್ ಹಾಯ್ ಗಾಯ್ಸ್, ನೋಡಿ ಅಡ್ವೆಂಚರ್ಸ್. ನೋಡಿ ಅಲ್ಲೆಲ್ಲ ಇದ್ದಾರೆ, ಅಲ್ಲೇ ಅಲ್ಲೆಲ್ಲ ಇದ್ದಾರೆ. ಅವರು ಎದರ್ತಾರೆ ಅಷ್ಟೇ, ನಾವೆಲ್ಲ ದೊಡ್ಡ ದೊಡ್ಡ ಅಡ್ವೆಂಚರ್ಸ್ ಮಾಡುದು, ಅವರೆಲ್ಲ ಎದರ್ತಾ ಇದ್ದಾರೆ. ವರ್ಲ್ಡ್ ರೆಕಾರ್ಡ್ ಎಲ್ಲ ಮಾಡಿ ಆಯ್ತು. The biggest bridge ಮತ್ತೆ ಡೀಪೆಸ್ಟ್ ಬ್ರಿಡ್ಜ್ ಎಲ್ಲ ಬಂತಾಯ್ತು. ಈಗ ಇದೆಲ್ಲ ಆಗಿ ಇದೆಲ್ಲ ಮಕ್ಕಳು ಆಡಿದ್ರೆ ನಂಗೆ ಇಷ್ಟ ಇಲ್ಲ. ಆಕ್ಚುಲಿ ಇಷ್ಟು ಇದರಲ್ಲಿ ಹೋದದ್ದು ಎಲ್ಲ ಮಕ್ಕಳು ಆಡುವಂತದ್ದೇ ದಾಲ ಬಿಲ್ಡಪ್. ಇದು ಟಫ್ ಇಲ್ಲ ಅಷ್ಟು, ನಾನು ಅದ್ರ ಒಂದು ಸೆಕೆಂಡ್ ಅಲ್ಲಿ ಮಾಡ್ತೇನೆ. ಈಗ ನಿಮ್ಗೆ ಇಷ್ಟವರೆಗೆ ನನ್ನ ಮುಖ ನೋಡ್ತಾ ಇದ್ರಿ ವ್ಲಾಗ್ ಅಲ್ಲಿ, ಈಗ ತಿರುಗಿಸು ಹಾಗೆ ಹೀಗೆ ಮಾಡ್ಬೋದು. ಈಗ ಇಷ್ಟವರೆಗೆ ಮುಖ ತೋರ್ ನೋಡ್ತಿದ್ರಲ್ಲ, ತಿಕ್ಕ ನೋಡ್ಬೇಕಾ? ಈಗ ಆಗ ಮುಖ ನೋಡಿ, ಈಗ ತಿಕ್ಕ ನೋಡಿ. ನಾಚಿಗೆ ಎಷ್ಟು ಜಾಸ್ತಿ ಅಂದೆ. ಸಿಲ್ಲಿ ಮ್ಯಾಟ್ರ್ ಶಿಲ್ಲಿ, ಆ ಶಿಲ್ಲಿ ಪೊರೆಲೊಂದು ಬೋಂಡಂಚಿ ಯೋಗಾಸನನಾ? ಸರಿಲಿ. Wow, The reach in world record. Yes, Guinness ದಾಖಲೆ. Yes. Yes. ನೋಡಿ ಏನು ಹೈಟ್ ಇಲ್ಲ, ಇಷ್ಟಕ್ಕೆ ಇಷ್ಟು ಬಿಲ್ಡಪ್ ಕೊಡ್ತಿದ್ದಾನೆ ಇವನು. Oh my God, deep. Oh my God. ದಾಲ ಡಿಪಿಜ್ಜಿ ನೇಡ್ದೆ ಇಲ್ಲ, ದಾಲ್ಪ ಬಾರಿ ತಲ್ಪ ಜಾಸ್ತಿ ಉಂಡು. ನನ್ನ ಬೇಬಿ ನೋಡಿದ್ರೆ ಎಷ್ಟು ಹರಕೆ ಹೇಳ್ಬೋದು. ಓ ನೋ, ಬೇಬಿ. ಓ ಅಮ್ಮನತ ಅಮ್ಮನ ಎದುರು ಬಂದ್ ಪರ ಇದೆ. ಶಕತಲ ಪುತಳ ಸುರಕತ. ಪಾತಲ ಪಾತಲ. ಪಾತಲ ಪಾತಲ. ಶಕತಲ ಸುಸುಬಾಲ್ ಮಾತಲ. ಮಾತಲ. ಶಕತಲ ಪುತಳ ಕದ. ಪಾತಲ. ಓ ಮೈ ಗಾಡ್, ತೊಲ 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 ತೊಲ. ಪಾತಲ. ನಮಸ್ಕಾರ, ಇವತ್ತು ನಾವು ಮಡಿಕೇರಿಯ ಸೋಮಾರ್ಪೇಟೆ ಹತ್ತಿರದ ಒಂದು ಯಾವ ರೆಸಾರ್ಟ್ ಇದು, ಸುಗ್ಗಿ ರೆಸಾರ್ಟ್ ಅಲ್ಲಿ ಇದ್ದೇವೆ. ಸೊ ನಮ್ಮ ಒಬ್ಬ ಅಡ್ವೆಂಚರಸ್ ಈಗ ವರ್ಲ್ಡ್ ರೆಕಾರ್ಡ್ ಅನ್ನು ಮಾಡ್ಲಿಕ್ಕೆ ಹೋಗಿದ್ದಾನೆ. ಕಾಲು ಒಂದು 4 ಫೀಟ್ ಅಲ್ಲಿ ಇರೋದು. ಸೊ ನೋಡಿ ನಮ್ಮ ಹುಡುಗ ಸಂದೀಪ್ ಶೆಟ್ಟಿ ಆಲ್ಮೋಸ್ಟ್ ಮಕ್ಕಳು ಎಲ್ಲ ಆಡುದನ್ನೆಲ್ಲ ಆಯ್ತು, ಅದೆಲ್ಲ ಆಗಿ ಸ್ವಲ್ಪ ಬಿಲ್ಡಪ್ ಎಲ್ಲ ಕೊಟ್ಟು ಇಲ್ಲಿ ಈಗ ಬಂದಿದ್ದಾನೆ. ಬಾರಿ ಹೇಳ್ತಾ ಇದ್ದಾನೆ ನಾನು ಗಿನ್ನಿಸ್ ರೆಕಾರ್ಡ್ ಮಾಡುದು ಅಂತೇಳಿ. ಇಲ್ಲಿ ನೋಡಿದ್ರೆ 4 ಫೀಟ್ ಸಮೇತ ಇಲ್ಲ. ನಿಮ್ಗೆ ನಿಮ್ಗೆ 3 ಫೀಟ್ ಅಂತರ ಇರುದು. ತಳ, ಪಾತ ತಳ. ಕ್ಯಾಮರಾಮ್ಯಾನ್ ಶ್ರೀಪ್ರಿಯಾ ಜೊತೆ ನಮ್ಮ ಸುಗ್ಗಿ ಶ್ರೀದೇವಿ ಮಂಗಳೂರು. ಹಾಯ್ ಗಾಯ್ಸ್, ಎಂಕಲ ಟೂರು ಮುಲ್ತ ಮುಗಿಂಡು ರೆಸಾರ್ಟ್ ಹಿಡ್ದೆ ಚೆಕ್ಔಟ್ ಆಗೋದಿಲ್ಲ. ಪೂರ ಫೋಟೋ ಶೂಟ್ ಪೂರ ಮುಗಿಂಡು, ನಮ್ಮ ನಮ್ಮದ ಫೋಟೋ ಶೂಟ್ ಪೂರ ಆಂಡ್ ಎಂಗುಳಿತ ಪಿದಾಡಿಯ ನನ್ನ ಒಂಜಿ ಜೋಲ್ಸ್ಗೆ ಪೋಯಾರುಂಡುಗೆ ಓಡೆನ ಓಡೆಂದು ಗೊತ್ತಿಜ್ಜಿ ತೂಡು ಓಡೆ ಪೋಪುಂಡು ಕೋಡು. ಹಾಯ್ ಗಾಯ್ಸ್, ಎಂಕುಲು ಇತ್ತೆ ಸುಗ್ಗಿ ರೆಸಾರ್ಟ್ ಹಿಡ್ದು ಇತ್ತೆ ಒಂಜಿ ಅಬ್ಬಿಮಠ ಫಾಲ್ಸ್ ಒಂದು ಉಂಡಿಗೆ ಮುಲ್ಪ ಅಂಚ ಇನ್ ತೂಯರೆ ಬೈದ ಪೂರ ಪಿರಾಡುಲ್ಲೇರ್ ಬರೋಂದುಲ್ಲೇರ್ ಉಂದು ಬ್ರಹ್ಮಕಲಶದ ಡೊನೇಷನ್ ಬೈದಾಗ ಆತರ ಪೂರ ಕಲೆಕ್ಷನ್ ತೂಲೆ ಮುಗುಲು ಎಂಟಿದೇರಿ ಈತ ಶೋಕದ ಪ್ಯಾಂಟ್ ಪೂರ ಪಾರ್ದು ಆರಾಮ್ಸೆ ಪೂರ ಕೋಲಿಂದು ಅಂದ್ರೆ ಎತ್ತು ಬಂಗ ಉಂಟು ತುಲೆ ಬರ್ರೆ ಬಂಗಾಪು ತುಲೆ ಎಂಕುಲು ಪೋಂದುಲ್ಲ ಎತ್ತೆ ಅಭಿಮಠ ಫಾಲ್ಸ್ಗೆ ಪೋಂದುಲ. ಸೌಂಡ್ ಕೇಂಡ ನಿಕ್ಲೆ ಸೌಂಡು ಸೌಂಡ್ ಕೇಂಡ ನೀರ್ದ ತುಲೆ. ಯಾ ಜಪ್ಪ ಜಪ್ಪ ನೀರು. ಏಯ್. The Bisle Ghat.